ಹಲೋ ಫ್ರೆಂಡ್ಸ್, ಮಾತಾಡೋ ನಮಸ್ಕಾರ. ತುಲೆ ಏನಿತ್ತು ಒಂಜಿ ಎಲ್ಲಿಯ ಒಂಜಿ ವರ್ಕ್ ಒಂದುಂಡು ಒಂಜಿ ಸೈಟ್ ಒಂಜಿ ಸೆಲ್ಫ್ ಲ್ಯಾಬ್ಲಿಂಗ್ ತುಲೆ ಈ ರೀತಿದ ಡಿಸೈನ್ ಉಂಡು. ತುಲೆ ಮೂಲು ಈ ಒಂಜಿ ಏರಿಯಾ ಫುಲ್ ಅಂಡಿಲೇಷನ್ ಉಂಡು. ಐನೆಂಕ್ಲ ನೀಟ್ ಅದು ಮಲ್ಪಬ ಮಲ್ತಿ ಬುಕ್ಕ ತುಲೆ ಈ ರೀತಿದ ವಿನೈಲ್ ಫ್ಲೋರಿಂಗ್ ಎಂಕ್ಲ ಪಾಡ್ಪ ತುಲೆ ಈ ರೀತಿಡು. ಈ ಕಡೆ ಎಲ್ಲ ಜೀರೋ ಮಾಡಿ, ಓಕೆನಾ? ಪಟ್ಟಿ ಪ್ಲೇಟ್ ತರ ಇಲ್ಲಿ ಸ್ವಲ್ಪ ಹಾಕಿದ್ರೆ ಮುಗಿಯುತ್ತೆ ಅಷ್ಟೇ. ಆ ಕಡೆ ತುಲೆ ಫ್ರೆಂಡ್ಸ್, ಫೈನಲ್ ಅದು ಈ ರೀತಿ ಉಂಡು. ತುಲೆ ಮೂಲೊಂದು ಈ ರೀತಿ ಕ್ಲಿಯರ್ ಆಂಡು.